ಬಪ್ಪರೇ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಗ್ ಪೀಸ್ ಕೆಲವು ದಿನ ಬೊಕ್ಕ ಏನು ಲೈವ್ ಮಾಡ್ತಂದಲ್ಲೇ ನಾವು ಕೆಂಚಲ್ಲ ನೆಗುಲ್ಪುರ ಮಾತೆಲ್ಲ ಸೌಖ್ಯ ಅನ್ನೊಂದಿಲ್ಲ ಮೂಲು ಗಾರ್ಡನಿಂಗ್ ಅವನುಂಡು ಪಪ್ಪನ ಕೋಡೆ ಅವು ಸಂತೆಗೆ ಹೋದು ಕೆಲವು ನರ್ಸರಿ ಇದ್ದ ಗಿಡಕುಲೇನು ಪತ್ತೊಂದು ಬೈದ್ಯಾರ ಅಮ್ಮ ಭಾರಿ ಪೊರ್ಲುದ ಪೂಕುಲುಲ್ಲ ಕಲ್ಲರ್ ತುಲೆನೆತ್ತ ಎತ್ ಪೊರ್ಲುಂಡು ದಾಸವಾಳ ಬೊಕ ಕೆಲವು ನಮೂನೆದ ಗುಲಾಬಿ ಕಂದೇರು ಒಂದು ಕೇಸರಿ ಬಣ್ಣದ ಆರೆಂಜ್ ಕಲರ್ದ ಗುಲಾಬಿ ಒಂದು ಕೆಂಪು ಬಣ್ಣದ ಒಂದಲ್ಲ ಸೇಮ್ ಕುಂದೊಂಜಿ ಪೂ ತುಲೆ ನೆಟ್ಟು ಬೇತೆ ಬೇತೆ ಕಲ್ಲರ್ ಉಂಡು ಭಾರಿ ಪೊರ್ಲು ಉಂಡು ಎಂಕ್ ಉಂದು ಇಷ್ಟ ಈ ದಾಸವಾಳ ಉಂಡತೆ ಒಂದು ಮುಲ್ಕೋಡೆ ಕನ್ನಾಗ ಬಯ್ಯಗಾನಾಗ ಮುಖ್ಯ ಅಂಡ್ ಇತ್ತೆ ಕೂಡ ಕಾಂಡೆ ಆರಳು ತಾಲ್ದು ಜಂದು ಪೂ ಚೌಂದೆನ್ ಪೂರೈತೆ ನೆಟ್ಟೆ ನಡೋಡು ಪಂದುಲ್ಲೇರು ಬೊಕ್ಕ ಮೂಲೊಂಜಿ ಟೈಪ್ದ ಗುಲಾಬಿ ಒಂದೊಂಚೂರು ಲೈಟ್ ಪಿಂಕ್ ಕಲರ್ದ ಬೊಕ್ಕ ಒಂದು ಬೊಲ್ದು ದಾಸವಾಳ ನಂದು ಒಂದು ಇತ್ತೆ ಮುಖ್ಯ ಆತ ಬೊಕ್ಕ ಮೂಲು ಒಂದು ಚಮ್ಮತಿಗೆನೆ ಕಲ್ಪೇರು ಅಮ್ಮ ಕಷಿತ ತೋಜೋಣ ತೆತ್ತುಜೆ ಪೊರ್ಲುಂಡು ಮಾತ್ರ ಮಲ್ಲಾಪುಣ್ಣ ನಮ್ಮ ಗಿಡ ಒಂದು ಬೊಲ್ದುದ ಗುಲಾಬಿ ಬೊಲ್ದು ಐಟ್ ಪಿಂಕ್ ಕಲರ್ ಉಂಡು ಪೊರ್ಲುಂಡು ನನ್ನ ಮರ ಗೆಪ್ಪುನೇನೆತ್ತ ದಾಸಾದ ಏತ್ ವರ್ಷ ಆದಿಪ್ಪ ಇಕ್ 21 ವರ್ಷ ಆಯ್ತಾ ಬೇರ್ ತುಲೆ ಉಲಾಯ್ಡು నేను కిన్నె గిడ నడిన బొక్క కాపుండతే కూడా నిజండಲ್ಲ ಮರ ಬಲ್ಲದಲ್ಲಿ ಕಾಪುಂಡು ಐಡ್ ಬೊಕ್ಕ ಏನೇನ ಬರ್ಪುಂಡು ಉಚ್ಚಿಗಿಚ್ಚು ಪುರ ದಾಸವಾಳದ ಮರ ಭಾರಿ ವರ್ಷದ ನಿಂಗೆ ನೋಡಿ ಇಲ್ಲು ಕಟ್ಟನ ಟೈಮ್ ಉಂಡು ನಡ್ತೀನಿ ನಾನು ನೆಟ್ಟೆ ಪುರ ಉಂಡತೆ ಅಲ್ಪ ಒಂದು ಕೆಂಪು ದಾಸವಾಳದ ಅಂದ ಅವು ಬೇತೆ ಕಲರ್ದ ಒಳ್ಳೆ ಟೆನ್ಷನ್ ಉಂಡು ನೆಟ್ಟೆ ಕೋರಿ ಉಂಡು ತುಲೆ ಒಂದು ನೆಟ್ಟೆ ಒಂದು ಪಿಂಕ್ ಕಲರ್ದ ದಾಸವಾಳ ಅಂಚು ಸೈಡ್ ಮೋನೆ ಪಾಡ್ದುಂಡು ತುಲೆ ಒಂದು ಕಲರ್ದ ಭಾರಿ ಪೊರ್ಲುಂಡು ಪಿಂಕ್ ಕಲರ್ ಒಂದು ವೀಡಿಯೋ ಡೆಂಕೆನ್ನುಂಡು ಒಂತೆ ರೆಡ್ ಕಲರ್ದಲ್ಕ ತೋಜುಂಡತೆ ಗುಲಾಬಿ ಕಲರ್ದೊಂದು ಅಂಚ ಕೆಲವು ಟೈಪದ ಗಿಡಕುಲಿತ್ತ ಅಂಡೈತೆ ಪೂರ ಇಜ್ಜ ಪೂರ ಪೋತುಂಡು ಗಿಡಕೊಲ್ ಚಕುಡ ಸುರುಡ್ದೆ ನೆಟ್ಟೆ ಗಾರ್ಡನ್ದಲ್ಕ ಮಲ್ಪೊಡು ಪಂದ್ ಪಪ್ಪ ನೆಟ್ಟೆ ಪೂರ ಲಾಯ್ಕ್ ಮಲ್ತೊಂದುಲ್ಲೆ ಒಂದು ಕೊಡೊಂಜಿ ಟೈಪ್ದ ದಾಸಾಳ ಒಂದು ನಮ್ಮ ಕ್ರೀಮ್ ಕಲರ್ ಐಟ್ ಕುಡಂಜಿ ದಾಸಾಳದಲ್ಕ ಪಿದೈದು ಬೈದುಂತುಲೆ ಉಂದ ಪೊರ್ಲುಂಡು ಅಂಚ ಬೊಕ್ಕ ಒಲ್ತು ಪೂರ ತೂವೊಂದುಲ್ಲರು ಕಾಮೆಂಟ್ ಮಲ್ಪಲೆ ಮೆಸೇಜ್ ಅನ್ಪಲೆ ಚಾ ಪರಿಹಾರ ಪನ್ಲೆ ಚಾತ ಬಾಯಿಗೆ ದಾದೆ ಎಂಕಿನಿ ಉರ್ದುದ ದೋಸೆ ಎತ್ತಂಡು ಬೊಕ್ಕ ಕ್ಲೀನಿಂಗ್ ಪೂರ ಮಲ್ತದು ಬಾಬುಲ ಯಾನ್ಲ ಅಂಚಿ ಬರಿತ ಎಲ್ಲಾಗ ಪೂರ ಪೋದು ಒಂಜಿ ರೌಂಡ್ ಪಾಡ್ದು ಬತ್ತ ಒಂಜಿ ವಾಕಿಂಗ್ ದಲ್ಕ ಸೋತು ನಿಂಗೆ ಅದಾಗನೆ ಆಯ್ ಜಪ್ಪರಕ್ಕೇನೊಂದಿಜ್ಜೆ ಇನಿ ಕೂಡ ಬಾಬುನ ರುಟೀನ್ ಪೂರ ಚೇಂಜ್ ಆತ ಒಂತಲೆ ಬೊಲ್ದು ಕಲರ್ದ ಕೇಪ್ಲ ಕೆಂಪು ಕಲರ್ದ ನಮ್ಮ ಕಾಡಿಡು ಪೂರ ಉಂಡು ತೂವರೆ ತಿಕ್ಕೊಂಡು ನಮಕ್ ಒಂದು ಬೊಲ್ದು ಕಲರ್ದ ಬೊಕ್ಕ 10 ಜನ ತಗೊಂಡುಲ್ಲಾರ
ಅಂತುಲೆ ಒಂದು ಅಗ್ಗಿ ಉಂಡು ಗೊತ್ತುಂಡೆ ಪತ್ತರೆ ಪೊಂಡ ಪಜಿರಡು ಪುರ ಇಪ್ಪುಂಡು ದುಂಪುರ ಕಿನ್ನೆಪ್ಪನಾಗ ಬಾರಿ ಅನ್ನೆ ಐತೆ ಎಂಕ್ಲೆ ಪುರ ಒಂದೇ ಪುರ ಪತ್ತೊಂದಿತ್ತೆ ಎಂಕಲ್ ತುಲೆ ಐತ ಮುಸುಂಟು ತುಲೆ ಇತ್ತೆ ಚಿಟ್ಟೆಲ್ಲು ಪುರ ಮಸ್ತ್ ಕಮ್ಮಿ ಆತ ಚಿಟ್ಟೆಲ್ಲು ನಮಕ್ ತೂವರೆ ತಿಕ್ಕುಜ ಬಾ ಓ ದೇ ಉಪ್ಪಡು ఉందా ఉందైతే పూల ఆయికొండు పొర్ల నేను మొగ్గులు చూపించలేగే రెడ్ జన ఏయ్ తಲೆ ఉంది పూ ತಲೆ ಚಿಟ್ಟೆಲ್ಲ ಬರೋಣ ಓರ ಹಬ್ಬ ಕೈ ಜಿಡ ಕಟ್ತದ ತಲೆ ಒಂದು ಪೊರ್ಲುದ ಪೂ ಕಂಜಿಲ್ಲು ತುಲೆ ನೆಟ್ಟವಲ್ಲ ಬಾಬು ಬಾ ಬಿಲಿ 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 ಓನಿ ಮೊಗಲು ಯಾಪಲು ಒಟ್ಟಿಗೆ ಎಪ್ಪುನಿಗೆ ಕಂಜಲು ಒಂದು ಪೊರ್ಲುಂಡು ಪೂ ಒಂದೇ ಒಂದು ಗೆಪ್ಪುನ್ ಬೊಚ್ಚಿ ತೋಜು ಒಂದು ಪಪ್ಪ ಅನ್ಪೇರು ಒಂದೇ ಗೆಪ್ಪು ಗಂದು ಆವು ಒಲ್ಲ ನಡಿಯಾಡನಮ್ಮ ಒಂದೊಂಜಿ ಬಳ್ಳಿ ದಲ್ಕ ಪೋಪೇನು ಗಿಡಲತ್ತೊಂದು ಅದೇ ಒಂದು ಬಳ್ಳಿ ದಲ್ಕತೆ ಗೆಪ್ಪುಲೆ ಅಂಚಂಡ ಆಯ್ತಾ ಗಿಡನು ನಡೋಡವಲ್ಲ ಆಯ್ ಕಡೆ ಒಂದೊಂದು ಚಿಟ್ಟೆ ಉಂಡು ಬೇತನೆ ಕಲರ್ ಒಂದು ಬೇತನೆ ಕಲರ್ದ ಚಿಟ್ಟೆ ತುಲೆ ಈ ದಕ್ಕುನ ಬರಸಡ ಬಲ್ತೆ ಹೂವಾಪುಣ್ ಮಾತ್ರ ಮಸ್ತ್ ಲಾಯ್ಕೊಂಡು ಬಾಬು ಉಲಾಡ್ದು ತೂವೊಂದುಲ್ಲೆ ನಿಗ್ಲ ತೊಜಪಾಯ್ತುಲೆ ಅಂದೆ ಉಲಾಡ್ದು ಮೂಲಾಯ್ಗಂದು ಜೋಕಾಲಿ ಕಂದಿನ ಮಗುಲು ನೆಟ್ಟು ಕುಲ್ಲುವನು ಏನು ಕುಲ್ಲಾಂಡ ನಂತರ ತೂವೊಂದಿ ಪೊಡಾಪುಂಡು ಜಾರುಂಡು ಯಾನ್ಲ ಕುಲ್ಲುವೆ ನೆಟ್ಟು ಅಲ್ಲೇ ಒಲು ಓನೆ ಬಾಬಾ ಚೋಚು ಜಾರಿ ಇರು ಹಾಂ ಇದು ಚೋಚು ಜಾರಿ ದಾದೆಂಪು ನೀರು ಚೋಚಿಲೆ ನಿದ್ರೆ ತುಲೆ ಕಣ್ಣಡು ಜೆಪ್ಪು ಜಯಾಂಡಲ ಆಯ್ ಸೋಪೊಡು ಬಂದು ನಾನು ತಿರ್ಗಾರ ತಂದು ಪೋಯ್ನಿ ಇದೇ ಪಣ ಇನಿ ಕೂಡ ನಿದ್ರೆ ಕಮ್ಮಿ ಆತ ಪಗೆಳೊಂಚೂರು ಜೆಪ್ಪುಡತ್ತೆ ಜೋಕುಲು ಆಯ್ ಜೊತ್ತೊಂದಿಜ್ಜೆ ಅಂಚಾದು ಆಯ್ನ ರುಟೀನ್ ಪೂರ ಚೇಂಜ್ ಆತನೈತೆ ಆಯ್ನ ಸ್ಲೀಪ್ ಸೈಕಲ್ ಅವನ್ ಪೂರ ಅಂಚಾದು ಎಂಕಲೈತೆ ಕರೆಕ್ಟ್ ಅದು ಎನ್ನ ಕೆಲಸ ಮಲ್ಪರೆ ಒಂದಿಜ್ಜಿ ಓಲಿ ಬರ್ಪ್ಯಾನು ಅವಲ್ತುಲೆ ಓಕೆ ಅಂಚಾಂಡ ಯಾನು ಲೈವ್ ಒಂದು ಮೂಲೆ ಮುಗಿತೊಂದುಲ್ಲೆ ಹಾಂ ಆಯ್ತದೆ ಬರ್ಚಿ ಅವಳು ಎಂಕಲ್ ಬರೀತೆಲ್ಲ ಹೋದ್ ಬರ್ಪ ಒಂಚೂರು ಬರ್ಚಿ ಅಂಚದಲ್ಲ ಬರ್ಚಿ ಅಂಚೆ ಬರ್ಚಿ ಬೊಕ್ಕ ಎಂಕಲ್ಪ ನೆಟ್ವರ್ಕ್ಲ ತಿಕ್ಕುಜಿ ನೆಟ್ವರ್ಕ್ಲ ತಿಕ್ಕುಜಿ ಇಜ್ಜಿನ ಮಲ್ದೊಲ್ಲಿತ್ತುಂಡು ಎಂಕ್ ವೈಫೈ ಕನೆಕ್ಷನ್ ಅಡೆ ಮುಟ್ಟ ಬರ್ಪುಜಿ ಹಾಂ ಅಂಚೆ ಈಜಿ ಬರ್ಪುಜಿ ಅವು ಡಿಸ್ಕನೆಕ್ಟ್ ಮಲ್ಪೋಡ ಹಾಕೊಂಡು ಬರ್ಚಿ ತಲೆ ಮೂಲು ಕುಡಂಜಿ ಟೈಪದ ಒಂದು ದಾಸವಾಳ ಬರ್ಚಿ ಬರ್ಚಿ ಪಪ್ಪ ಅನ್ಪೇರು ಅವ್ಳಿಗೆ JCB ಗೊತ್ತೊಂದಿಲ್ಲ ರೈತ ವೀಡಿಯೋ ಅನ್ಪೊಡ್ಗೆ ನಮ್ಮ JCB ತೂತು ಅವಳು ಪೂರ ಉಂದ ಅವನುಂಡು ಎಲ್ಲ ಪಪ್ಪ ನಟ್ಟು ಹೋದ್ ಬರ್ಪೆ ನಿಗ್ಲೇ ಬೊಕ್ಕ ತಿಕ್ವೆ ಬಾಯ್ ಬಾಯ್